ಶ್ರೀ ಕಿರಾತಮೂರ್ತಿ ಮಾಲಿಂಗೇಶ್ವರ ದೇವಸ್ಥಾನ ಒಡಿಲ್ನಾಳ ಮೈರಳಿಕೆ ನನ್ನ ಪಂಪನ ಜಾಗಡು ಮಾತೆರ್ನ ಊರ್ದಕ್ಲೆನ ಸಹಕಾರ ಅಂಚನೆ ತಂತ್ರಲೆನ ಉಪಸ್ಥಿತಿ ಮಾತ ಅಂಚನೆ ಪ್ರಶ್ನೆ ಮಾತದ್ದು ಇದು ಮೂಲಂಜಿ ದೇವಸ್ಥಾನದ ಕುರು ಇತ್ತನ ದುಂಬು ಅವು ಇತ್ತೆ ನಶಿಸಿపోతుండు ಐಕ್ ಇತ್ತೆ ಜೀರ್ಣೋದ್ಧಾರ ಆವಡು ಆ ದೇವರು ಕೂಡ ಇಡೆಗೆ ಬರೋಡು ಮಣ್ಮನ ಸಂಕಲ್ಪಡು ಮಾತೆಲ್ಲ ಒಟ್ಟು ಸೇರಿದು ಒಂದು ನಿರ್ಧಾರವು ಎಂಕ್ಲು ಬತ್ತಿತ್ತ ಆ ಪ್ರಯುಕ್ತ ಒಡಿಲ್ನಾಳ ಗ್ರಾಮಡು ಸುಮಾರು 90 ವರ್ಷದ ಪಿರಾಕಡೆ ಕೆರ್ಮಣ್ಣಾಯ ಫ್ಯಾಮಿಲಿ ದಕ್ಲು ಮೂಲು ಆಡಳಿತ ಮಲ್ತೊಂದಿತ್ತೆ ಆ ಕಾಲಡು ಒಂಜಿ ಪೂರ್ಣ ನಶಿಸಿಪೋಯಿ ನಂಚಿನ ಒಂಜಿ ಸಂದರ್ಭಡು ಅಂಚನೆ ಪೂಜೆ ಪುರಸ್ಕಾರ ಆವಂದಿತ್ತಿಚಿ ಆ ಸಂದರ್ಭಡು ಮಾಯಾ ಅಂದ್ ಪಂಡ್ಬನ ಬೆಳಾಲ್ ಗ್ರಾಮಡು ಒಂಜಿ ದೇವಸ್ಥಾನಡು ಈಶ್ವರ ದೇವರು ಅಲ್ಪ ಒಂತೆ ಈ ಅಗ್ನಿದ ಒಂಜಿ ಒಂದೆಟ್ಟು ಅಲ್ಪದ ದೇವರು ಅಪವಿತ್ರಾಯರು ಅಂಚನೆ ಅಲ್ಪ ಭಗ್ನಾಡು ದೇವರನ ಮೂರ್ತಿ ಅಂಚ ಅಲ್ಪ ಪೂಜೆ ಮಲ್ಪುಣಂಚಿನ ವ್ಯವಸ್ಥೆ ಮಾತ್ರ ಇತ್ತಿನ ಹಿಡ್ದಾದು ಅಲ್ಪದ ಆಡಳಿತ ನಡಪುಣ್ಣಲ ಮೇರೆ ಕೆರ್ಮಣ್ಣಯ್ಯ ಫ್ಯಾಮಿಲಿ ಅಂಚ ಮುಲ್ಲ ಅಕ್ಲೆ ಇತ್ತಿನ ಹಿಡ್ದಾದು ಈ ಮೂರ್ತಿ ದಾನೆ ಒಂಜಿ ಸಂಕಷ್ಟಡು ಇತ್ತನು ಈ ಜಾಗಡು ಅವೇನು ಆರು ಬೋರ್ದ ಗಾಡಿ ಮಲ್ತೊಂದು ರಾತ್ರೆ ಮುಲ್ತುಡ್ದು ಕೊಂಡ್ಪೋದು ಮಾಯಾಡು ಅಲ್ಪ ದೇವರನ್ನ ಪ್ರತಿಷ್ಠಾಪನೆ ಮಲ್ತದ್ದು ಅಲ್ಪ ಪೂಜೆ ಪುರಸ್ಕಾರ ಹೊಂದಿತ್ತು ಕ್ರಮೇಣ ಆ ದೇವಸ್ಥಾನದಕ್ಲು ಆ ಊರದಕ್ಲು ಮಾತ್ರ ಸೇರಿದು ಅಲ್ಪದನೇ ಒಂಜಿ ಮೂರ್ತಿನ ಒಂದು ಮಲ್ತದ್ದು ಅಲ್ಪ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ತೊಂದು ಪೂಜೆ ಪುರಸ್ಕಾರ ಮಲ್ತೊಂದಿತ್ತು ನಾವು ಪ್ರಶ್ನೆ ಗೊತ್ತಾಂಡು ಬೊಕ್ಕ ಅಂಚ ಅಲ್ಪ ಹೊಸ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ತದ್ದು ಅಕ್ಲು ಪೂಜೆ ಪುರಸ್ಕಾರ ಮಲ್ತೊಂದಿತ್ತೆ ಅಂಚ ಈ ಮೂರ್ತಿನ ಗೆತ್ತದ ಅಲ್ಪನೆ ಬರಿಟ್ ಒಂಜಿ ಬಾಲಾಲಯಡು ದೀದು ಸಪರೇಟ್ ಆದ ದೀದು ಅಲ್ಪ ಉಂದೆಕ್ಲ ಪೂಜೆ ಪುರಸ್ಕಾರ ಆವಂದಿತ್ತು ಆಂಡ ಆಯ್ತಾ ಉದ್ದೇಶದ ಆಯ್ತು ಅನ್ಮಂಡಾಗ ಮಕ್ಕಳು ಈ ಊಡ್ದಕ್ಲು ದುಂಬೊಂಜಿ ಓಡಿಯಲು ದೇವಸ್ಥಾನಡು ಮೂಲು ಬ್ರಹ್ಮಕಲಶ ಸ್ಥಾಪನ ಸಂದರ್ಭಡು ಎಂಕ್ಲೆಗೊಂತೆ ಅಲ್ಪ ಪ್ರಾಬ್ಲಮ್ ಬಂದಾಗ ಒಡಿಯಲ್ ದೇವಸ್ಥಾನದ ಜೀರ್ಣೋದ್ಧಾರ ಬೋಡಾಯಿನ ನಮೂನೆಡ ದುಂಪು ಓದಿತ್ತು ಐದು ಪ್ರಶ್ನೆ ಕೇಳಿದಾಗ ಮೂಲು ಮುಲ್ಪ ಒಂಜಿ ಒಡಿಯಲ್ಡು ಕಿರಾತಮೂರ್ತಿ ಮಾಲಿಂಗೇಶ್ವರ ದೇವಸ್ಥಾನ ದುಂಬು ಇತ್ತನು ಅವೇನ ನಿಕ್ಲು ಜೀರ್ಣೋದ್ಧಾರ ಮಲ್ಪನ ಒಂಜಿ ಸಂಕಲ್ಪಡು ನಿಕ್ಲು ದುಂಪೋಯರಂದಾಂಡ ನಿಕ್ಲಿಗೆ ಖಂಡಿತ ಮೂಲ ದೇವಸ್ಥಾನ ಮಲ್ಪರಿಂದ ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮಣ್ಮನ ಉದ್ದೇಶ ಅಲ್ಪ ಪ್ರಕಟ ಆಯ್ನ ಬೊಕ್ಕ ಎಂಗ್ಲ ಮೂಲ ಮತ್ತದ ಪ್ರಾರ್ಥನೆ ಮಲ್ತ ಒಡಿಲ್ನಾಳ ಗ್ರಾಮಡು ಈ ಜಾಗಡು ಎಂಗ್ಲನ ಕೆಲಸ ಪೂರ ಒಡಿಲು ಮಾಲಿಂಗೇಶ್ವರ ದೇವಸ್ಥಾನದ ಕೆಲಸ ಸರಿಕಟ್ಟ ಆನಂದಾಂಡ ಪೂರ ಪ್ರಾಬ್ಲಮ್ ಬೊಕ್ಕ ನಿನ್ನಲ ದೇವಸ್ಥಾನ ಎಂಗ್ಲು ಮಲ್ಪನ ಒಂಜಿ ಜವಾಬ್ದಾರಿ ಎಂಗ್ಲು ಗೆತ್ತಂಬ ಮಣ್ಮನ ದೃಷ್ಟಿಡ್ ಎಂಗ್ಲು ಒಂಜಿ ಪ್ರಾರ್ಥನೆ ಮಲ್ತಿನ ಪ್ರಯುಕ್ತ ಅಲ್ಪದ ದೇವಸ್ಥಾನ ಸುಸೂತ್ರವಾದ ಆಂಡ್ ಆಡ್ಬಕ್ಕ ಎಂಗ್ಲು ಈ ಕೆಲಸ ಒಂದೇ ನಿಧಾನಗತಿನ ದುಂಪು ಹೊಂದಿತ್ತು ಆಕ ಅಲ್ಪ ಮಾಯಡ್ಲ ಅಂಜನೆ ಪ್ರಶ್ನೆ ನಡೆದಾದ ಅಕ್ಲಲ್ಲ ಈ ದೇವರನ್ನ ಬುಡ್ದು ಕೊರಿಯರು ಅಕ್ಲೆಲ್ಲ ತಯಾರಾಯರು ಅಂಚ ಎಂಗ್ಲು ಬೊಕ್ಕ ಒಂಜಿ ನಿರ್ಧಾರಕ್ಕೆ ತಂದು ಇಂಚಪ್ಪ ಒಂದು ಮಾತ ಉದ್ದೇಶ ಜನಕ್ಲೇನ ದುಂಬುಡ್ಲಾಗಾಯ್ತು ಇರ್ತಾರೆ 10-15 ವರ್ಷಡ್ಲಾಗಾಯ್ತು ನಿಕ್ಲು ಮೂಲ ಒಂಜಿ ಧರ್ಮಸ್ಥಾನ ಟ್ರಸ್ಟ್ ಮಾಡೋದು ಮಲ್ತೊಂದು ದೇವಸ್ಥಾನ ಆವಡನ್ ಬಂಡ್ಪನ ಉದ್ದೇಶ ಹಿಡಿದು ಮೂಲ ಭಜನೆ ಗಿಜನೆ ಮಾತ ಮಲ್ತೊಂದು ಇತ್ತೇರು ಆಂಡ ಅವು ಆ ಒಂದಿತ್ತು ಕೆಲಸ ದಾಲ ಮಲ್ಪನ ಒಂಜಿ ಉಮೇದ್ ಒಂದು ಆತಿಜಿ ಅಲ್ಪ ಬೊಕ್ಕ ಲಾಸ್ಟ್ಗೆ ಮುಲ್ಪ ದೇವಸ್ಥಾನ ಮಲ್ಪನೆ ಏನು ಮಾಡಿದ್ವಿ ಮಾತ್ರ ನಿರ್ಧಾರ ಮಲ್ತೊಂದು ಐಕೊಂಜಿ ಸಮಿತಿಗೆ ಬೀದಿ ಮಲ್ತ ಮಲ್ತೇರು ಸಮಿತಿ ಮಲ್ಪನಾಗ ವಸಂತ ಬಂಗೇರು ಅದಾಗ MLA ಆದಿತ್ತೇರು ಆರೇನು ಐಟ್ ಅಧ್ಯಕ್ಷೆ ಮಲ್ತದ್ದು ಏನನ್ನು ಒಂಜಿ ಆರೇನು ಗೌರವಾಧ್ಯಕ್ಷೆ ಮಲ್ತದ್ದು ಏನನ್ನು ಒಂಜಿ ಕಾರ್ಯಾಧ್ಯಕ್ಷೆಯನ್ನು ಹೊಲ್ದಿತ್ತೇರು ಯಾನು S ಜಯರಾಮ್ ಶೆಟ್ಟಿ ಮೇಡಮ್ ಅಂಜ ಕಾರ್ಯಾಧ್ಯಕ್ಷೆ ಏನನ್ನು ಮಲ್ತೇರು ಬೊಕ್ಕ ಅಂಜನೆ ಬೋಡಾಯನ ಸಮಿತಿ ಮಾತ ಮಲ್ತೊಂದು ಎಂಗ್ಲು ದುಂಪೋದು ಐಕ್ ಮಾತೆರ್ಲ ಸೇರೊಂಡೇರು ಮಾತೆರ್ಲ ಒಟ್ಟು ಕುಡ್ದು ಇತ್ತೆ ವಸಂತ ಬಂಗೇರ್ MLA ಅತ್ತು ಇತ್ತೆ ಹೊಸತ್ ಅದು ಹರೀಶ್ ಪುಂಜರ್ ಬೈದೇರು ಹರೀಶ್ ಪುಂಜರ್ನ ಮುಂದಾಳತ್ತೋಡು ಅನ್ನೊಂಡಾಗ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರನ್ನ ಅದು ಆರೇನು ಎಂಗ್ಲು ಮಲ್ದಿತ್ತ ಆರೇನ ಮುಂದಾಳತ್ತೋಡು ಊರ್ದಗ್ಲು ಮಾತ ಸೇರೊಂದು ಊರ್ದಗ್ಲು ಮಾತ ಐಕ್ ಬೋಡಾಯನ ಸಹಕಾರ ಮಾತ ಕೊರೊಂದುಳ್ಳೇರು ಅಂಚ ಇತ್ತೆ ಮಾಯಾಡ್ದು ನಮ್ಮ ಆ ದೇವರನ್ನ ಇಡೇ ಕೊಣತ್ತದ ಮೂಲು ಪ್ರತಿಷ್ಠಾಪನೆ ಮಲ್ಪನೆ ಏನು ಮಾಡಿದ ನಿರ್ಧಾರ ಆತನ ಅಂಜನೆ ಪ್ರಶ್ನೆಗಳ ಅಂಜನೆ ಬೈದನು
ಆ ಪ್ರಶ್ನೆದ ಪ್ರಕಾರ ಎಂಕ್ಲು ಇತ್ತೆ ಮಾಯಾಡ್ದು ಅಲ್ಪಾಡ್ದು ಡಿಸೆಂಬರ್ 22 ಒಂದೇ 2022 ಡಿಸೆಂಬರ್ 22 ತಾರೀಕು ಅಲ್ಪಾಡ್ದು ಬೋರ್ದ ಗಾಡಿಡೆ ಅನ್ನಗ ಎಂಚ ದೇವರ ಮುಲ್ತುಡ್ದು ಪೋತ್ಯಾರ ಅಂಚನೆ ಬೋರ್ದ ಗಾಡಿಡೆ ಅಲ್ಪದ ಯಾತ್ರೆ ಮುಗ್ತುದು ದಿಗ್ವಿಜಯ ಯಾತ್ರೆದ ಒಂಜಿ ಒಂಜಿ ನಮೂನೆಡು ಐಕ್ ಒಂಜಿ ಕೊರ್ದು ಪುದಾರ್ ಕೊರ್ದು ಎಂಕ್ಲು ಅಲ್ಪಾಡ್ದು ದೇವರನ್ನು ಬೆಳಾಲಿಡ್ದು ಉಜಿರೆ ಮಾರ್ಗವಾದ ಬೆಳ್ತಂಗಡಿ ಮಾರ್ಗವಾದ ಅಂಚನೆ ಗುರುವಾಯನಕೆರೆ ಮಾರ್ಗವಾದ ಇಡೀ ಕೊಡಾರ್ಪಣೆ ಮಾಡಿದ 22ನೇ ತಾರೀಕು ನಿಶ್ಚಯ ಮಾಡ್ತದ. ಆ ಪ್ರಕಾರ ಮಾತ ವ್ಯವಸ್ಥೆ ಆವೊಂದುಂಡು ಅಂಚನೆ ಎಂಗ್ಲಿನ ಬ್ರಹ್ಮಕಲಶದ ಪ್ರತಿಷ್ಠೆ ಡಿಸೆಂಬರ್ 30 ಮಾಡಿದ ಈತ ಆವೇಡ ಪಕ್ಕ ಬ್ರಹ್ಮಕಲಶ 3ನೇ ತಾರೀಕು ಮಾಡಿದ ನಿರಂತರವಾದ ಭಾರಿ ಜೋರುಡು ಉಮೇದುಡು ಮಾತೆಲ್ಲ ಒಟ್ಟು ಸೇರಿದು ಕೆಲಸ ಮಾಡ್ತೊಂದುಳ್ಳೇರು ಅಂಚ ದೇವಸ್ಥಾನದ ಒಂಜಿ ರೂಪರೇಷೆ ಈ ನಮ್ನೆಡು ಇತ್ತೆ ಸದ್ಯಗೂ ತೋಜಿದ್ ಬರ್ಪುಂಡು ಇದು ಬೋಡಾಪಿನ ಸಲಕರಣೆ ಒಂದು ಸಲಕರಣೆ ಪಕ್ಕ ಐಕ್ ಬೋಡಾಪಿನ ವ್ಯವಸ್ಥೆ ಪೂರ ಭಾರಿ ಭಾರಿ ಜೋರುಡು ನಡತೊಂದುಂಡು ಬೊಕ್ಕ ಒಂದು ಮಾತೆನ್ನ ಒಂಜಿ ಸಹಕಾರ ಇಪ್ಪರಿಪೋದು ಒಂದು ಅತ್ಯಂತ ವಿಜೃಂಭಣೆಡು ಎಲ್ಲಂಜಿ ಡಿಸೆಂಬರ್ 30 ಬೊಕ್ಕ ಜನವರಿ 3ನೇ ತಾರೀಕು 2023 ಒಂದು ಬ್ರಹ್ಮಕಲಶ ಅದು ಸಂಪನ್ನ ಆಪುಂಡು ವಿಷಯನು ಎಂಗ ತೆರಿಪಾರೆ ನಿಕ್ಲೆನ ದುಂಬು ತೆರಿಪಾರೆ.